Hi ಮತ್ತರಿಗ್ಲಾ hi ಪನಂದು ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದ್ರಲ್ಲ ಅಂಚೆ ನನ್ನ ಚಾನಲ್ಗಳು ಫಸ್ಟ್ ಟೈಮ್ ತುಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚೆ ಒಂಜಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ಲ ಮಲ್ಪಲೆ ಇನಿ ಅನ್ನಿಕಲೆಗ್ ತರಬೂತಾಯ್ದ ಒಂಜಿ ಮಸಾಲೆ ಇಲ್ಲಡೆ ಮಲ್ತದು ರವೆ ಫ್ರೈ ಮಲ್ತು ತೋಜಾವಂದಿಲ್ಲ ಮಸ್ತ್ ಈಸಿ ರೆಸಿಪಿ ಅಂಡ ಮಸಾಲ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪಿನಂಚಿನ ಒಂಜಿ ಮಸಾಲ ಇಲ್ಲಡೆ ರೆಡಿ ಮಲ್ತದು ಎಡ್ಡೆ ಲಾಯ್ಕ್ ಪಂಡ ತರಬೂತ ಎಂಚ ಇಪ್ಪುಂಡು ಕಿನ್ನ ಕಿನ್ನ ಅದು ಮುಳ್ಳು ಪೂರ ಐಟ್ ಜಾಸ್ತಿ ತಿಕ್ಕುಜತೆ ಭಾರಿ ಶೋಕ್ ಆಪುಂಡು ತಿಂಡ್ರೆಗ್ ಅಂಚ ಜಾಸ್ತಿ ಮುಳ್ಳು ದಕ್ಕರೆಕ್ಲ ತಿಕ್ಕುಜೆ ಅವು ಭಾರಿ ಎಡ್ಡೆ ಆಪುಂಡು ಫ್ರೈ ಆಯ್ನ ಶಾಲೋ ಫ್ರೈಲ ಮಲ್ಪೊಲಿ ಬೊಕ್ಕ ಡೀಪ್ ಫ್ರೈಲ ಮಲ್ಪೊಲಿ ಅವು ಎಂಚ ಮಲ್ಪುನು ಪಂದ್ ಯಾನ್ ನಿಕಲೊಂಟುಗು ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತೂಲೆ ಸಪೋರ್ಟ್ ಮಲ್ಪಲೆ ಪಂದ್ ಇಂತ ವಿಡಿಯೋನ್ ಸ್ಟಾರ್ಟ್ ಮಲ್ಪೆ. ಇತ್ತೆ ತರಬೂತಾಯಿ ಮಸ್ತ್ ಬರ್ಪುಂಡು ಫ್ರೆಶ್ ಉಂಡು ಅವೇನು ಮಲ್ತದು ರೆಡಿ ಮಲ್ತದು ಇತ್ತೆಲ್ಲ ಕ್ಲೀನ್ ಮಲ್ತದು ಇತ್ತೆ ಒಂದು ಬುತ್ತೈಗೆ ಒಂಜಿ ಮಸಾಲ ರೆಡಿ ಮಲ್ಪುಗ ಬಂದು ಮಸಾಲ ಗುಂಡತೆ ಯಾನು ಗ್ಯಾಸ್ ಆನ್ ಮಲ್ತಿಗೆ ಅದು ಊಟ ನೀರು ಬೆಚ್ಚಾತಿನಿ ಬ್ಯಾಡ್ಗೆ ಮುಂಚೆ ಪಾಡ್ದೆ ಒಂದು ಒಂಜಿ ಕುದಿ ಬತ್ತೀನಿ ಒಂದು ಗ್ಯಾಸ್ ಆಫ್ ಮಲ್ಪುಗ ಅಂತೆ ಚಪ್ಪೆ ಆವಡು ಅಂಚೆನೆ ಬೇತೆ ಮಸಾಲ ಪೂರ ಏನಾಗಿತ್ತು ಅಂತೆ ಪನ್ಪೆ ಪುಳಿ ಬೆಳ್ಳುಳ್ಳಿ ಅಂತೆ ಜಾಸ್ತಿ ಉಪ್ಪು ಕೊತ್ತಂಬರಿ ಜೀರಿಗೆ ಮಂಜುಲ್ದ ಪೊಡಿ ಎಡ್ಡೆ ಮುಂಚಿ ಬೊಕ್ಕ ಶುಂಠಿ ಒಂದಿತ್ತು ಮಸಾಲಾಗೆ ತೊಂದಾನು ಹೋಮ್ ಮೇಡ್ ಮಸಾಲ ಬೂತಾಯಿಗೆ ಭಾರಿ ಶೋಕಾಪಿನ ಮಸಾಲ ಒಂದು ರೆಡಿ ಆಪುಂಡುತ್ತಲೆ ಅಂಚನೆ ಇಂಡ ಮಸ್ತ್ ಜನ ಕೇಂದಿತ್ತಾರೆ ಇರು ಮುಂಚಿ ಹೋಲ್ಗೆ ತೊನ್ನು ಮುಂಚಿ ಹೋಲ್ಗೆ ತೊನ್ನು ಮಸ್ತ್ ಎಡೆ ಕಲ್ಲರ್ ಉಂಡು ಕಲ್ಲರ್ ಉಂಡು ಐಕೆ ಅನ್ನುತ್ತಿಲ್ಲ ಒಂದು ಬೆಚ್ಚ ನೀರು ಪಾಡ್ದಿದ್ದಿತ್ತೆ ಒಂದು ಕಲ್ಲರ್ ಪಿನ್ ಎಣ್ಣೆ ಎಂಕೊಂಚಿ ಎನ್ನ ಡೌಟ್ ಕಲರ್ ಪಿನ್ ಆ್ಯಡ್ ಮಲ್ದಿರ ಅಂಚ ಶೋಕ್ ಕಲರ್ ಬರ್ಪುಣ ಎಣ್ಣೆನೊಂದಿತ್ತೆ ಐಕೆನ್ ಬೆಚ್ಚ ನೀರು ಪಾಡ್ದು ತುಯ್ನಿ ನಿಕ್ಲೆಗ್ಲ ತೋಜಾಗ ಪಂದು ಪಂಡ ಒಂದು ಕಲ್ಲರ್ ಪಿನ್ ಆ್ಯಡ್ ಇತ್ತು ನೆಟ್ ನೀರಿಡು ಬುಡು ಪಂದ ಅಂಡ ಬುಡ್ತುಜಿ ಚದೆಂಕೆ ಒಂದು ಬ್ಯಾಡ್ಗೆ ಮುಂಚೆ ಬಸ್ತೆ ಎಡ್ಡೆ ಕಲ್ಲರ್ದಾನೆ ಆದಿಪ್ಪು ಅಂಚ ಎನ್ನ ಅಭಿಪ್ರಾಯ ಗೊತ್ತು ಜೆಂಕ್ ನೀಡ್ದಲ್ಲ ತೋಚಿಜಿ ಅಂಚ ಅದು ನಾನು ಪೂರ ಮಸಾಲನ್ನು ಮಿಕ್ಸಿ ಜಾರ್ ಪಾಡ್ದಿಗೆ ತೊಂಡೆ ಇತ್ತೆ ಒಂದೇನು ಗ್ರೈಂಡ್ ಮಲ್ತಿತ್ತು ಪೇಸ್ಟ್ ಒಂಜಿ ಮಲ್ತಿಗೆ ತೊಂಗ ಪೇಸ್ಟ್ ರೆಡಿ ಆತಂಡು ತೂಲಿ ಕಲ್ಲರ್ ಏ ಶೋಕ್ ಉಂಡು ಪಂಡ ಮುಂಚಿದ ಕಲ್ಲರ್ ಆದಿಪ್ಪು ಅಂಚ ಕೆಂಪು ಕೆಂಪು ಚದಿಡ್ಡೆ ಮಸಾಲ ರೆಡಿ ಆತಂಡು ಅವಿನೊಂಜಿ ಬಟ್ಟಲ್ಗೆ ಪಾಡ್ದಿಗೆ ತೊಂಡೆ home made masala ready and ಬೊಕ್ಕ ಬೂತಾಯಿಗೆ ಏಪಲ ಉಂಡಾತಿ ಬೆಳ್ಳುಳ್ಳಿ ಅಂಚ ಜಾಸ್ತಿ ಪಾಂಡ ಟೇಸ್ಟ್ಲ ಶೋಕ್ ಆಪುಂಡು ಬೊಕ್ಕ ಪೊರಲ್ ಪೂರ ಕಮ್ಮಿ ಬರ್ಪುಂಡು ಅಂಚನೆ ಇತ್ತೆ ಐಕ್ ಬೂತಾಯಿನ ಪೂರ ಪಾಡೊಂದುಲ್ಲೆ ತರಬೂತಾಯಿ ನೆಟ್ ಮುಳ್ಳು ಒಂಚೂರು ತಿಕ್ಕೊಂಡು ಆತ್ತೆ ದಕ್ಕರೆಗ್ ಬೊಕ್ಕ ಮಸ್ತ್ ರುಚಿ ಆಪುಂಡು ಶಾಲೋ ಫ್ರೈ ಆಡು ಡೀಪ್ ಫ್ರೈ ಆಡು ಏನ ಮಲ್ತುಂಡಲ ಚ ಮಸಾಲ ಪೂರ ಮಿಕ್ಸ್ ಮಲ್ತದು ದೀವೊಂದುಲ್ಲೆ ಒಂದು ಡೀಪ್ ಫ್ರೈಗ್ಲ ಮಸ್ತ್ ಎಡ್ಡೆ ಆಪುಂಡು ರವಾ ಪಾಡ್ದೆ ಅನ್ನು ಫ್ರೈ ಮಲ್ಪುನು ಅಂಚ ಮಸಾಲ ಪೂರ ತಾಗದು ಒಂಜಿ ಅರ್ಧ ಗಂಟೆ ದೀಕ ಬೊಕ್ಕ ಒಂದು ಮಸಾಲ ಪಾಡ್ದು ಅರ್ಧ ಗಂಟೆ ದೀವೊಡೊಂದುಲೆ ಇಚ್ಚ ಅದಕ್ಕ ನಮಕ್ ಅರ್ಜೆಂಟ್ ಪೋಡಂಡ ಅದೆಲ್ಲ ಮಲ್ಪೊಲಿ ಮಸಾಲ ಪಾಡ್ದು ದೀತಿನ ರೆಡಿ ಆತುಂತುಲೆ ಇತ್ತೆ ಒಂದು ಮೀನನ್ನು ಒಂಜೊಂಜಾದೆ ರವಟ್ಟು ಮಿಕ್ಸ್ ಮಲ್ತದು ಯಾನ್ ಶಾಲೋ ಫ್ರೈ ಮಲ್ಪೆ ತವಟ್ ಫ್ರೈ ಮಲ್ಪೆ ರವ ಪಾಡ್ದು ಮಿಕ್ಸ್ ಮಲ್ತದು ದೀತೆ ಯಾನ್ ಇತ್ತೆ ಗ್ಯಾಸ್ಡ್ ತವಲ ದೀಪೆ ತವ ದೀತೆ ಎಲ್ಲ ಎಣ್ಣೆ ಪಾಡ್ದು ರೆಡಿ ಮಲ್ತೆ ಎಣ್ಣೆ ಬೆಚ್ಚ ಆವಡು ಒಂಜೊಂಜಾತೆ ನೆನ್ ಫ್ರೈ ಮಲ್ತದು ಗೆತೊನುವೆನ್ ಒಂಥರ ಎಡ್ಡೆಡ್ ಒಂದು ಫ್ರೈ ಆಪುಂಡತೆ ಎಂಚ ಆಪುಂಡು ಗೊತ್ತುಂಡು ಒಂಥರ ಚಕುಲಿ ತಿನ್ನನೇ ಟೇಸ್ಟ್ ಆಪುಂಡು ಆತ್ ಶೋಕ್ ಆಪುಂಡು ಮಸ್ತ್ ಇಷ್ಟ ಆತುಂಡು ಎಂಕಲ ಮಸ್ತ್ ಎಡ್ಡೆ ಆತುಂಡು ಮಸಾಲ ಮಸ್ತ್ ಶೋಕ್ ಆಪುಂಡು ನಿಕುಲ ಟ್ರೈ ಮಲ್ತದು ತೂಲೆ ಏಪಲ ಯಾನ್ ಪನ್ಪೆತೆ ಯಾನ್ ಮಲ್ತು ಯಾನ್ ತಿನ್ನೆ ನಿಕಲೆ ಗೊತ್ತಾಪುಂಡ ನಿಕುಲ ಟ್ರೈ ಮಲ್ತಾಡ ಗೊತ್ತಾಪುಂಡು ಅಂಚ ಕೆಲವರು ಎಂಕ್ ಕಮೆಂಟ್ ರಿಟರ್ನ್ ಮಲ್ಪೆರ್ ಮಲ್ತದು ಎಂಚ ಆತುಂಡು ಪಂದ್ ಅಂಚ ನಿಕುಲ್ಲ ಟ್ರೈ ಮಲ್ತದು ಎಂಚ ಆತುಂಡು ಪಂದ್ ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆ ರಡ್ಡ್ ಸೈಡ್ಲ ಲಾಯ್ಕ್ಡ್ ಫ್ರೈ ಆವಡು. ಡೀಪ್ ಫ್ರೈ ಮಲ್ತಡ ಎಣ್ಣೆ ಬೊಕ್ಕ ಕೂಡ ಮೀನು ಕೈಪರೆಗೆ ಯೂಸ್ ಮಲ್ಪೊಡಪ್ಪ ಅಂಚ ಶಾಲೋ ಫ್ರೈ ಮಲ್ತೀನಿ ಇದೆಲ್ಲ ಮೀನು ಫ್ರೈ ಮಲ್ತು ಇತ್ತಡ ಆಪುಂಡು ಅಲ್ಲಿ ಒಂಜಿ ಸರ್ತಿದ ಫ್ರೈ ಮಲ್ತೊಂಡೇನು ಅಲ್ಲಿ ಎಂಚ ಫ್ರೈ ಮಲ್ತದ್ಗೆ ತೊನ್ನೆ ಸತ್ಯ ಒಂಜಿ ಟೊಮೆಟೊ ಸಾರು ಪಿನಿ ಇತ್ತುಂಡ ಒಂಜಿ ಬೂತೈದ ಫ್ರೈ ಇತ್ತುಂಡು ಇತ್ತು ಶೋಕುದ ಒಣ ಸಾಪುಂಡು ಪನ್ಪಿನಿ ಬೊಡ್ಚಿ ನಮ್ಮ ಬಾಯಿಡ್ ನೀರು ಬರ್ಪುಂಡು ಪನ್ನಗನೆ ಅಂಚ ತಿನ್ನಗ ಬೊಕ್ಕಲ ರುಚಿ ಆಪುಂಡು ನಿಕುಲ ಟ್ರೈ ಮಲ್ಪಲೆ ಅಂಚನೆ ಒಂದು ವಿಡಿಯೋ ಇಷ್ಟ ಅಂಡು ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪಲೆ ಪಂದೆ ಇನ್ನಿತ ವಿಡಿಯೋ ನಾನು ಇಡೀ ಎಂಡ್ ಮಲ್ತೊಂದುಲ್ಲೆ. Okay bye.